ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 17/2/23 ಬುಲ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೇನಿಗಳು ಇಲ್ಲಲು ಕುಳ್ದಿತ್ತಿಂಡಲ ನಿಕಲಿಗೆ ಭಗವಂತೆ ಪಂಡ ಅಪ್ಪ ತಿಕ್ಕದೇರು ಐನೆಡ್ದವರ ನಿಕಲು ಮಸ್ತು ಖುಷಿ ಟುಪ್ಪುಡು ವಿಕಾರೊಳಗೆ ವಶಾದ ಖುಷಿನ ನಿಕಲು ಒತ್ತುದಿಯರೆ ಬಳ್ಳಿ. ಪ್ರಶ್ನೆ: ನಿಕುಲು ಜೋಕ್ಲೆಡ ಅದೃಷ್ಟವಂತಿರಂದು ಏರೆಗೆ ಪನ್ಪೇರು ಬೊಕ್ಕ ದುರದೃಷ್ಟ ಪಂದು ಏರೆಗೆ ಪನ್ಪೇರು. ಉತ್ತರ: ಏರು ಬೇತಕ್ಲಿನ ತನ್ನ ಸಮಾನ ಮಲ್ಪನ ಸೇವೆ ಮಲ್ಪೇರು ಮಾತೆರೆಗಳ ಸುಖನು ಕೊರ್ಪೇರೋ ಅಕಲು ಅದೃಷ್ಟವಂತಿರ ಆದುಪ್ಪೇರು. ಬೊಕ್ಕ ಏರು ಕೇವಲ ತಿನ್ನೊಂದು ಜೆತ್ತೊಂದುಪ್ಪೇರೋ ಒರೆಗೋರಿ ದುಃಖನು ಕೊರೊಂದುಪ್ಪೇರೋ ಅಕಲು ದುರಾದೃಷ್ಟ ಅಂತೆರ ಆದುಪ್ಪೇರು. ಪುರುಷಾರ್ಥಡು ಕಡಿಮೆ ಪುಣ ಕಾರಣ ದುರಾದೃಷ್ಟ ಅಂತೆರ ಆದುಪ್ಪೇರು. ಪ್ರಶ್ನೆ: ವಾ ಜೋಕಲ್ನ ಮೂಜಿನೇ ಕಣ್ಣು ಆಪರೇಷನ್ ಸಫಲ ಆದುಪ್ಪುಂಡೋ ಅಕಲ್ನ ಚಿಹ್ನೆಲು ದಾದಾದುಂಡು. ಉತ್ತರ: ಅಕಲು ಮಾಯದ ಬಿರುಗಾಳಿಡು ಪದೇ ಪದೇ ತಿರ್ತು ಬುರುಜೀರು ಪೆಟ್ಟುನು ತಿನ್ಪುಜೀರು ಅಕಲ್ನ ನಡವಳಿಕೆ ದೈವೀ ಗುಣತಾದುಪ್ಪುಂಡು ಧಾರಣಲ ಎಡ್ಡೆ ಆಪುಂಡು. ಗೀತೆ: ಬುರ್ದು ಬಲೆ ನಿನ್ನ ಆಕಾಶ ಸಿಂಹಾಸನನು. ಓಂ ಶಾಂತಿ. ಶಿವ ಭಗವನ್ ವಾಚ ಅಂಚನೆ ಗೀತೆದ ಭಗವಂತೆ ಶಿವ ಭಗವನ್ ವಾಚ ಬಂದು ಪನೊಲಿ. ಗೀತೆದ ಪುದರ್ನು ದೆತ್ತದು ಪಾರ್ದೇರು ದೇಪಂಡ ಗೀತೆನು ಖಂಡನೆ ಮಲ್ತದೇರು. ಗೀತೆನು ಶ್ರೀಕೃಷ್ಣ ಸಾಕಾರ ದೇವತೆ ಪಂತಿಜಿರು ಅಂಡ ಕೃಷ್ಣ ರಾಜಯೋಗನ ಕಲ್ಪಾಯಿಜಿರು. ಅಂಚನೆ ಕೃಷ್ಣನ ಮೂಲಕ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಆತಿಜಿ. ಇಡೀ ಆಧಾರ ಈ ಪತರದ ಮಿತ್ತುಂಡು. ಕೃಷ್ಣಗ ನಿರಾಕಾರ ಭಗವಂತೆ ಬಂದು ಮನ್ಪುಜಿರು. ಕೃಷ್ಣನ ಚಿತ್ರನೇ ಬೇತೆ ಉಂಡು, ನಿರಾಕಾರಣ ರೂಪನೇ ಬೇತೆ ಉಂಡು. ಆರು ಪರಮಾತ್ಮ ಆದುಲ್ಲೆರು ಅರೆಗು ತನ್ನದೇ ಆಯ್ನಂಚಿನ ಶರೀರ ಇಜ್ಜಿ. ಹೇ ಭಗವಂತ ರೂಪನು ಧಾರಣೆ ಮಲ್ತೊಂದು ಬಲೆ ಪಂಡು ಲೆತ್ತದೇರು. ಆರು ಒವ್ವೆ ಪ್ರಾಣಿದ ರೂಪನು ಧರಿಸವುಜೇರು. ಮನುಷ್ಯರು ಪ್ರಾಣಿದ ರೂಪನು ತುಜ್ಪದೇರು. ಏಮೆ ಮೊಸಳೆ ಬೊಕ್ಕ ಪಂಜಿದ ಅವತಾರ ಅಂಡ ಸ್ವಯಂ ಬಾಬಾ ಪನ್ಪೇರು ಯಾನು ಈ ರೂಪನು ಧಾರಣೆ ಮಲ್ಪುಜಿ. ಯಾನು ಹೊಸ ಸೃಷ್ಟಿನ ರಚನೆ ಮಲ್ಪುವೆ. ಕೃಷ್ಣೇ ಸೃಷ್ಟಿನ ರಚನೆ ಮಲ್ಪುಜೆ. ಬ್ರಾಹ್ಮಣ ಕುಲನು ರಚನೆ ಮಲ್ಪುನಕುಲು ಬ್ರಹ್ಮ ಆದುಲ್ಲೇರು. ಬ್ರಹ್ಮ ಬೊಕ್ಕ ಕೃಷ್ಣಡ ಮಸ್ತು ವ್ಯತ್ಯಾಸ ಉಂಡು. ಬ್ರಹ್ಮನ ಬಾಯಿರ್ದು ಬ್ರಾಹ್ಮಣರು ರಚನೆ ಮಲ್ಪೇರು. ಕೃಷ್ಣನ ಮೂಲಕ ದೇವತೆನ ರಚನೆ ಆಪುಜಿ ಪನ್ಪುನ ಏಪಲ ಸಹ ಬರೆತಿಜಿ. ನಿರಾಕಾರ ಪರಮಾತ್ಮ ಸಾಕಾರಡು ಬತ್ತದು ಆತ್ಮಲಿಗೆ ಜ್ಞಾನನು ಕೊರೊಂದುಲ್ಲೇರು. ಇಂದು ನಿಕಲಿಗೆ ಮಾತ್ರ ಗೊತ್ತುಂಡು. ಇಂದು ಪ್ರಪಂಚದಕ್ಲಿಗೆ ಎರೆಗ್ಲ ಸಹ ಅರ್ಥ ಆಪುಜಿ. ಜ್ಞಾನನು ದೆತೊನ್ನಂಚಿನ ಅಕುಲು ಆತ್ಮ ಆದುಲ್ಲೇರು. ಕೊರ್ಪುನಂಚಿನಾರು ಸಹ ಆತ್ಮ ಆದುಲ್ಲೇರು. ಅರ್ಧ ಕಲ್ಪೊಡ್ದು ಬೇತೆ ಬೇತೆ ರೂಪೊಡ್ದು ಅಪ್ಪ ಅಮ್ಮೆ ಗುರು ಇಂಚಿನ ಮಾತಾ ದೇಹದರಲ್ಲಿ ನನೊರೆಗು ಒಂಜತ್ತು ಒಂಜಿ ಮತನು ಕೊರೊಂದು ಬೈದೇರು. ಇತ್ತು ಈ ಸಮಯ ತ್ವಮೇವ ಮಾತಶ್ಚ ಪಿತಾ ಇಂದೆ ತಮಿತ್ತು ತೆರಿಪ್ಪದು ಕೊರಡಾಪುನು. ಈ ಮಹಿಮೆ ಒರಿ ಬಾಬನಾದುಂಡು. ಬಾಬಾ ಪನ್ಪೇರು ನಿಕಲ್ನ ಮಾತೆರ್ನಲ ವಾ ಲೌಕಿಕ ಅಪ್ಪ ಅಮ್ಮ ಬಂಧು ಗುರು ಮಾತೆರ್ನಲ ಮತನು ಬುಡ್ಲೆ. ಯಾನೆ ಬತ್ತದು ನಿಕಲ್ನ ಮಾತೆರ್ನಲ ಅಪ್ಪ ಶಿಕ್ಷಕ ಗುರು ಬಂಧು ಮಾತಲಾದುಲ್ಲೆ. ಎನ್ನ ಮತೊಡು ಮಾತೆರ್ಲ ಮತ ಸಮಾವೇಶ ಆದುಂಡು. ಆಯ್ನೆಡ್ದವರ ಎನ್ನ ಮತ ತಲಕ ನಡಪು ನೆಡ್ದವರ ಕಲ್ಯಾಣ ಉಂಡು. ಪರಮಪಿತ ಪರಮಾತ್ಮ ಅವಶ್ಯವಾದ ಮುಲ್ಪನೇ ಮತನು ಕೊರ್ಪೇರು. ಮುಲ್ಪ ಪರಮಾತ್ಮ ಎಂಕುಲು ಆತ್ಮಲಿಗೆ ಮತನು ಕೊರ್ಪೇರು. ಬೊಕ್ಕ ಅಲ್ಪ ಮಾತೆರೆಗಳ ಮನುಷ್ಯರನ ಮತನು ಕೊರ್ಪೇರು. ವಾಸ್ತವಡು ಅಕುಲು ಆತ್ಮಲು ಇಂದ್ರಿಯದ ಮೂಲಕ ಮತನು ಕೊರ್ಪೇರು. ಆಂಡ ಮನುಷ್ಯರು ನಾಮ ರೂಪೊಡ್ದು ತಿಕ್ಕದು ಬುರ್ದೇರು. ಆಂಡ ಈ ರಹಸ್ಯ ಏರೆಗಳ ಗೊತ್ತಿಜ್ಜಿ. ಎಂಚ ಪನ್ಪೇರು ಬುದ್ಧೆ ನಿರ್ವಾಣೆಗೂ ಪೋಯೇ ಪಂಡು. ಬುದ್ಧ ಅಂತ ಶರೀರದ ಪುದರಾದುಂಡು. ಶರೀರ ಏಪಲ ಪೋಪುಜಿ ಅಂಚನೆ ಪನ್ಪೇರು ಇಂಚಿನಕಲು ವೈಕುಂಠಗೂ ಪೋಯಿರು ಪಂಡು. ಅಂಡ ಶರೀರದ ಪುದರ್ನೇ ತೆತ್ತು ಬಿಡ್ತೇರು. ಅತ್ತಂಡ ಈ ಶರೀರದ ಪುದರ್ನೇ ತೆತ್ತೊನ್ನೇರು. ಈ ರೀತಿ ಪನ್ಪುಜೇರು ಆತ್ಮ ಶರೀರ ಬಿಡ್ದುಕೊಂಡು ಪಂಡು. ಈ ವಿಚಾರ ಏರೆಗ್ಲ ಗೊತ್ತೇ ಇಜ್ಜಿ. ನಿಕುಲು ತೆರಿಯೊಂದರು ಆತ್ಮನೇ ಸ್ವರ್ಗಗೂ ಹೋಗ್ಕೊಂಡು ಆತ್ಮ ಸ್ವರ್ಗೋಡ್ದು ಈ ಪ್ರಪಂಚಕ್ಕೆ ಬರ್ಪುಜಿ ಪರಮಧಾಮರ್ದು ಬರ್ಕೊಂಡು. ಈ ಜ್ಞಾನ ನಿಕುಲು ಜೋಕುಲ್ನ ಬುದ್ಧಿಡುಂಡು. ಇದು ನಿಕಲಿಗೆ ಗೊತ್ತುಂಡು. ಸುರುಕು ಸೃಷ್ಟಿದ ಮಿತ್ತು ದೇವಿ ದೇವತಾ ಧರ್ಮ ಆತ್ಮಲು ಇತ್ತೇರು. ಅಕಲು ಸತ್ಯಯುಗತ ಪಾತ್ರವನ್ನು ಮಲ್ತೇರು. ನಿಕಲ್ನ ಮಾತರ್ನಲ ಬುದ್ಧಿಡು ಆತ್ಮ ಒಕ್ಕ ಪರಮಾತ್ಮನ ಪೂರ್ತಿ ಪರಿಚಯ ಉಂಡು. ಭಲೆ ನಿಕುಲು ದೇಹಾಭಿಮಾನಡು ಬತ್ತದು ಮರೆತು ಬಿಡ್ತಾರೆ. ಮಾಯೆ ಪುರುಷಾರ್ಥ ಮಲ್ಪೆರ ಬಿಡ್ಬಿಚ್ಚು. ಸ್ವಯಂ ಸುಸ್ತಾದುಪ್ಪೇರು. ಮಾಯೆ ನಲ್ಲ ಸಹ ಸುಸ್ತು ಮಲ್ಪುಂಡು. ವಿಶ್ವದ ಮಾಲೀಕ ಸ್ವಯಂ ಕುಳಿದು ಓದವನುಲ್ಲೇರು. ಬೆರಡ ಅಪ್ಪ ಅಮ್ಮ ಬಂಧು
ಸಖ ಗುರು ಇಂಚಿನ ಮಾತಾ ಸಂಬಂಧದ ಶಕ್ತಿಲ ಉಂಡು. ಈ ಮಹಿಮೆ ಒರಿ ನಿರಾಕಾರ ಪರಮಾತ್ಮನ ಆದುಂಡು ಪಂಡು ಮನುಷ್ಯರಿಗೆ ಏರೆಗಳು ಗೊತ್ತಿಚ್ಚು. ಲಕ್ಷ್ಮೀನಾರಾಯಣರ ಮಂದಿರಗೂ పోదు మహిమను మల్తొందు పేరు ನಿಕ್ಲೆ ಗೊತ್ತುಂಡು ಎಂಕುಲು ಆತ್ಮಲು 84 ಜನ್ಮದ ಚಕ್ರನು ತಿರುಗದು ಬೈದ. ಇನ್ನು ಅಂತಿಮ ಜನ್ಮವಾದುಂಡು ಇನ್ನೇನು ಬುದ್ಧಿರು ನೆನಪು ದೀವನುಡಾಪನು. ಈ ಜ್ಞಾನ ಮಸ್ತು ಖುಷಿ ಕೊರ್ಪುನಂಚಿನಾದುಂಡು. ಪಾರಳೌಕಿಕ ಬಾಬಾ ಸ್ವಯಂ ನಿಕುಲು ಜೋಕ್ಲೇನು ಮಿಲನ ಮಲ್ಪೇರು. ಬೇತೆ ಏರೆಲ್ನ ಸಹ ಮಿಲನ ಮಲ್ಪುಜೇರು. ವಿವೇಕಲ ಸಹ ಪನ್ಪುಂಡು ಪರಮಪಿತ ಪರಮಾತ್ಮನ ಜೋಕುಲು ಏರಾದುಲ್ಲಿರೋ ಅಕಲ್ನ ಖುಷಿಗೂ ಸೀಮಿತ ಇಜ್ಜಿ. ಅಂಡ ಲೋಭ ಮೋಹ ಇಂಚಿನ ವಿಕಾರಗಳು ಬರ್ಪುನೆಡ್ದವರ ಖುಷಿಲ ಹಾಳಾದುಪ್ಪುಂಡು. ಈ ವಿಕಾರಲೇ ಇಡೀ ಪ್ರಪಂಚದ ಖುಷಿನ ಹಾಳು ಮಲ್ತಂಡು. ನಿಕ್ಲೆಗೆ ಇಲ್ಲಲು ಕುಳುದೆ ಬಾಬಾ ಬತ್ತದು ಮಿಲನ ಮಲ್ತೊಂದುಲ್ಲೇರು. ಭಾರತೊಡೆ ಬರ್ಪೇರು ಭಾರತೊಲೆಗೆ ಈ ಭಾರತ ಇಲ್ಲಾದುಂಡು ಪಂಡ ಭಾರತವಾಸಿಲೆಗೆ ಈ ಭಾರತ ಇಲ್ಲಾದುಂಡತ್ತೆ. ಬಾಬಾ ಅವಶ್ಯವಾದ ಒಂಜೇ ಇಲ್ಲಡು ಬರ್ಪೇರು. ಇಲ್ಲಗ ಬರ್ಪುಜೇರು. 5 ಬೊಕ್ಕ ಮೆರೆಗೆ ಸರ್ವ್ಯಾಪಿ ಪಂದು ಪನ್ಪೇರು. 6 ಬತ್ತದು ಪತಿತೆರನು ಪಾವನ ಮಲ್ಪೇರು. ಪ್ರಪಂಚದ ಕುಲು ತೆರಿಯೋನರು ಕೃಷ್ಣ ಬರ್ಪೇ ಪಂದು ಅನ್ನ ನಿಕ್ಲೆಗೆ ಗೊತ್ತುಂಡು ಪರಂಪಿತ ಪರಮಾತ್ಮ ವೈದ್ಯರು. 6 ಪತಿತ ಪಾವನ ಜ್ಞಾನಸಾಗರ ಆದುಲ್ಲೇರು. 6ನ ವಾಸ್ತವ ಪುದರಾದುಂಡು ರುದ್ರ. ಇಂದು ಮಸ್ತು ಮಲ್ಲ ತಪ್ಪಾದುಂಡು ಪಾರಳೌಕಿಕ ಬಾಬಾ ಇಡೀ ಸೃಷ್ಟಿದ ರಚಯಿತ ಆದುಲ್ಲೇರು. ಇನ್ನೇನು ಏಪ ತೆರಿಯೋನೇರು ಅಪಗ ಖುಷಿ ಜಾಸ್ತಿ ಆಪುನು. ಇಂಚಿನ ಬಾಬರ್ದು ಅವಶ್ಯವಾದ ಆಸ್ತಿ ದಿಕ್ಕುನು ಕೃಷ್ಣರ್ದ ಆಸ್ತಿ ದಿಕ್ಕುಜಿ. ಈ ವಿಚಾರದ ಬಗ್ಗೆ ಏರ್ನ ಬುದ್ಧಿಲ್ಲ ನಡಪುಜಿ. ಪ್ರಪಂಚಡು ಪೂರ್ಣ ಶೂದ್ರ ಪ್ರಪಂಚ ಉಂಡು. ಬ್ರಾಹ್ಮಣರು ಕೇವಲ ಪುದರ್ಗೆ ಮಾತ್ರ ಉಳ್ಳೇರು. ಏಪ ನಿಗುಲು ಬ್ರಾಹ್ಮಣರು ವಿಚಾರ ಸಾಗರ ಮಂಥನ ಮಲ್ಪರು ಅಪಗ ಬೇತಕ್ಲಿಗೆ ಪರಿಚಯ ಕೊರ್ರೆ ಸಾಧ್ಯ. ಕೃಷ್ಣನ ಬಗ್ಗೆ ಏರೆಗಳ ಗೊತ್ತಿಜಿ ಮಾತೆರೆಗಳ ಗೊತ್ತುಂಡು. ಕೆಲವರು ಪನ್ಪೇರು ರಾಧಾಕೃಷ್ಣರು ಸ್ವರ್ಗೋಡಿತ್ತೇರು, ಕೆಲವರು ದ್ವಾಪರ ಯುಗೊಟ್ಟು ಇತ್ತೇರು ಪಂದು ಪನ್ಪೇರು. ಇಂದೆಟ್ಟು ತಬ್ಬಿಬ್ಬಾದುಲ್ಲೇರು. ಈಶ್ವರ ಜ್ಞಾನಸಾಗರ ಆದುಲ್ಲೇರು. ನಿಕ್ಲು ಈಶ್ವರಿಯ ಸಂಪ್ರದಾಯದಟ್ಟು ಜ್ಞಾನ ಉಂಡು. ಅಸುರಿ ಸಂಪ್ರದಾಯಡು ಜ್ಞಾನ ಒಲ್ತುರ್ದು ಬರ್ಪುಂಡು ಭಲೆ ಗಾಯನ ಮಲ್ಪೇರು ಪತಿತ ಪಾವನ ಪಂಡು. ಅಂಡ ನಿಕ್ಲಿನ ಪತಿತ ಪಂದು ತೆರಿ ಹೊಂದಿಚ್ಚಾರು. ಸ್ವರ್ಗದ ಬಗ್ಗೆ ಅಂತೂ ಏರೆಗಳ ಗೊತ್ತಿಚ್ಚು ಅತ್ತನ ದಾದಲ ಗೊತ್ತಿಚ್ಚು. ಕೇವಲ ಪುದರ್ಗೆ ಮಾತ್ರ ಪನ್ಪೇರು ದೇವತೆಲು ಸ್ವರ್ಗವಾಸಿಲು ಪಂದು ಏರ್ಲ ತೆರಿ ಹೊಂದಿಚ್ಚೇರು. ಏ ಪನಿಕಲು ತೆರಿಪದು ಕೊರ್ಪರು ಅಪಗ ಅಕಲ್ನ ಮೂಜಿನ ಕಣ್ಣು ಓಪನ್ ಆಪನು. ಮಾಯ ಮಾತೆರ್ನಲ ಕಣ್ಣನ್ನು ಮುಚ್ಚಿದು ಬಿಡ್ತನು. ಪುರಾತನ ದುಂಬುದ ಭಾರತ ಸ್ವರ್ಗವಾದಿತ್ತನು. ಲಕ್ಷ್ಮೀನಾರಾಯಣರ ರಾಜ್ಯ ಇತ್ತು ನಿಂದು ಏರೆಗಳ ಗೊತ್ತಿಜ್ಜಿ ನಮಕ್ ಸಹ ಗೊತ್ತಿಜ್ಜಂಡು ಇಂದೇನು ತೆರಿ ಹೊಂದಿದ್ದಾರೆ. ಬೇತೆ ಧರ್ಮಲು 5 ಬಕ್ಕ ಬತ್ತನು ದೇವತೆಲ್ನ ಸಮಯಡು ಈ ಧರ್ಮ ಓಲ ಇಜ್ಜನು. ಅವಶ್ಯವಾದ ಅಲ್ಪ ಸುಖನೇ ಸುಖ ಎಪ್ಪುನು. ಬಾಬಾ ಜೋಕ್ಲೇಡ್ನು ರಚನೆ ಮಲ್ಪುನನೇ ಸುಖಕ್ಕೋಸ್ಕರ. ಈ ರೀತಿ ಅತ್ತು ಸುಖ ದುಃಖ ರಡ್ಡೆಲ್ಲ ಕೊರ್ಪೇರು. ಲೌಕಿಕ ಬಾಬಲ ಸಹ ಮಗನ ಕೇನುವೆರು. ಅಕಲ್ನ ಕಾಸು ಸಂಪತ್ತನ್ನು ಕೊರ್ರೆಗೋಸ್ಕರ ದುಃಖ ಕೊರ್ರೆಗೋಸ್ಕರ ಅತ್ತು ಪಂಡ ಲೌಕಿಕ ಅಪ್ಪಲ ಜೋಕ್ಲಿಗೆ ಸುಖ ಕೊರ್ರೆಗೋಸ್ಕರ ಅತ್ತಂದೆ ದುಃಖ ಕೊರ್ಪುಜೇರು. ಇಂದು ಸಹ ನಿಕ್ಲೆಗೆ ತೇರಿಪದು ಕೊರ್ಪೇರು. ದ್ವಾಪರ ಯುಗೊರ್ದು ಲೌಕಿಕ ಬಾಬಲ ಅತ್ತಂಡ ಲೌಕಿಕ ಅಪ್ಪಲ ಸಹ ದುಃಖನು ಕೊರೊಂದು ಬೈದೇರು. ಸತ್ಯ ತ್ರೇತ ಯುಗೊಟ್ಟ ದುಃಖ ಕೊರ್ಪುಜೇರು. ಮುಲ್ಪ ಅಪ್ಪ ಅಮ್ಮ ಮಸ್ತ್ ಪ್ರೀತಿ ಮಲ್ಪೇರು. ಅಂಡ ಕಾಮ ವಿಕಾರಡು ಮುರ್ಕುದು ಪುತ್ತೇರು. ಪಂಡ ದುಃಖ ಶುರುವಾಪುಂಡು ಸತ್ಯಗೊಟ್ಟು ಇದು ಓಲಾ ಉಪ್ಪುಜಿ ಅಲ್ಪ ದುಃಖದ ಪಾತ್ರನೇ ಉಪ್ಪುಜಿ ಬಾಬಾ ಕುಳು ತೇರಿಪದು ಕೊರ್ಪೇರು. ನಿಕ್ಲ ಮಾತಲ ಸಹ ನಂಬರ್ ವಾರಾದು ತೆರಿದು ಬಿಡ್ತಾರೆ. ನಿಕ್ಲ ಮಾತಿರ್ನಲ್ಲ ಜ್ಞಾನ ಯೋಗರ್ದು ಅಪರೇಷನ ಒಂದು ಉಂಡು. ಅಂಡ ಇಂದೆಟ್ಟು ಕೆಲವರನ್ನ ಸಫಲ ಆಪುಂಡು ಕೆಲವರನ್ನ ಆಪುಜಿ. ಎಂಚ ಕಣ್ಣದ ಆಪರೇಷನ್ ಮಲ್ಪೇರು ಆಯ್ತು ಕೆಲವರನ್ನ ಸರಿ ಆಪುಂಡು ಕೆಲವರಡ ಒಂತೆ ಸರಿ ಆಪುಂಡು ಕೆಲವರನ್ನ ನೇತ್ರನೇ ಪೂರ್ತಿ ಹಾಳಾಪುಂಡು. ನಿಕ್ಲೆಗ್ಲ ಸಹ ಐತೆ ಜ್ಞಾನದ ಮೂಜಿನೇ ಕಣ್ಣು ತೆಗೆದನು. ಏಪ ಬುದ್ಧಿರೂಪಿ ಕಣ್ಣು ಪೂರ್ತಿ ಓಪನ್ ಆಪುಂಡು ಅಪಗ ಎಡ್ಡೆ ಪುರುಷಾರ್ಥ ಮಲ್ಪೇರೆ ಶುರು ಮಲ್ಪೇರು. ಕೆಲವರು ನಾವು ಪೂರ್ಣ ನೇತ್ರ ಓಪನ್ ಆಪುಜಿ ಧಾರಣೆ ಆಪುಜಿ ದೈವಿ ನಡವಳಿಕೆಲ್ಲ ಸಹ ಬರ್ಪುಜಿ. ಮಾಯದ ಬಿರುಗಾಳಿಡು ಪದೇ ಪದೇ ಬೂರೊಂದುಪ್ಪೇರು. ಒಂಜಿ ಕಡೆ 21 ಜನ್ಮದ ಸುಖನು ಕೊರ್ಪುನ ಮಾಲಿಕ ನಾನೊಂಜಿ ಕಡೆ ದುಃಖ ಕೊರ್ಪುನಂಚಿನ ರಾವಣೆ ಆಯ್ಗ್ಲ ಸಹ ಮಾಲಿಕ ಪಂದು ಪನ್ಪೇರು. ಬಾಬಾ ಪನ್ಪೇರು ಯಾನ್ ಏರೆಗ್ಲ ಸಹ ದುಃಖ ಕೊರ್ಪುಜಿ ಯಾನು ಸುಖ ಕೊರ್ರೆಗೋಸ್ಕರ ಪ್ರಸಿದ್ಧಿ ಆದುಲ್ಲೆ. ಸತ್ಯ ತ್ರೇತೋಡು ಮಾತೆರ್ಲ ಸುಖಿಲು ಆದುಲ್ಲೇರು. ಸುಖ ಕೊರ್ಪುನಂಚಿನಾರು ಬೇತೆ ಉಳ್ಳೇರು.
ರಾವಣ ರಾಜ್ಯ ಏಪ ಸುರುವಾಂಡು ಇಂದು ಏರೆಗಳ ಗೊತ್ತಿಜ್ಜಿ. ಅರ್ಧಕಲ್ಪ ರಾಮರಾಜ್ಯ ಅರ್ಧಕಲ್ಪ ರಾವಣ ರಾಜ್ಯ ಇಂದು ರಾಮರಾಜ್ಯ ಬೊಕ್ಕ ರಾವಣ ರಾಜ್ಯದ ಕಥೆಯಾದುಂಡು. ಅಂಡ ಇದು ಕೆಲವರಿನ ಬುದ್ಧಿಡು ಧಾರಣೆಯಾರೆ ಕಷ್ಟ. ಕೆಲವರು ಪೂರ್ಣ ಜಡೀಭೂತ ಅವಸ್ಥೆಡು ಉಳ್ಳೇರು. ಎಂಚಿನೆಲ್ಲ ಸಹ ತೆರಿಯೊಂದಿಜೇರು. ಮನುಷ್ಯರು ಏತು ಓದುವೆರು ಆತ ನಡವಳಿಕೆಲ್ಲ ಸಹ ಬರ್ಕೊಂಡು. ನಮ್ಮ ಮಾತಿನಲ್ಲ ಗುಪ್ತ ಖುಷಿ ನಶೆ ಏರೆಗಳ ಆಂತರಿಕ ನಾರಾಯಣ ನಶೆ ಒಪ್ಪುಂಡು ಅಕ್ಲು ವರ್ಣನೆಯನ್ನು ಮಲ್ಪೇರು. ಬೇತಕ್ಲೆಗ್ಲ ಸಹ ತೆರಿಪದು ಕೊರ್ಪೇರು. ಈ ವಿದ್ಯೆ ರಾಜರಾದು ಮಲ್ಪುನಂಚಿನ ಆದುಂಡು. ಕಾಂಗ್ರೆಸ್ ತಕಲು ರಾಜ್ಯರ್ನ ಪುದರ್ ಕೇಂದು ಕೋಪ ಮಲ್ತೊನಿರು. ದೇಪಂಡ ಸುರುತ್ತ ರಾಜರು ಭೋಗ ವಿಲಾಸದಕಲು ಆದಿತ್ಯರು. ಆದಿ ಸನಾತನ ದೇವಿ ದೇವತೆಲು ರಾಜರಾಣಿಯರು ಆದಿತ್ಯರು. ಇಂದೇನು ಮರೆತಿದ್ದೇರು. ಇತ್ತೆನಿಕಲು ಕೂಡ ಬಾಬರ್ದು ಶಕ್ತಿನು ದೇತೊಂದು 21 ಪೀಳಿಗೆದ ರಾಜ್ಯ ಭಾಗ್ಯನು ದೇತೊಣವರು. ಈ ಸತ್ಯನಾರಾಯಣನ ಕತೆ ಪ್ರಸಿದ್ಧವಾದುಂಡು. ಅಂಡ ಪಂಡಿತ ಆಚಾರ್ಯಲು ತೆರಿಯೊಂದಿಜೇರು. ಗೀತೆಯನ್ನು ಏತೊಂಜಿ ಆಡಂಬರ ಮಲ್ತೊಂದುಲ್ಲೇರು. ಲಕ್ಷಾಂತರ ಜನ ಕೇಳುವರು. ಅಂಡ ಏರ್ಲ ಸಹ ಅರ್ಥ ಮಲ್ತೊಂದಿಜೇರು. ಇತ್ತೆ ಈ ವಿಚಾರದ ಬಗ್ಗೆ ಏರ್ಲ ಎಚ್ಚರಿಕೆ ಕೊರ್ಪೇರು. ಇಂದು ನಿಖುಲು ಜೋಕುಲ್ನ ಕರ್ತವ್ಯವಾದುಂಡು. ಅಂಡ ನಿಖುಲ್ಡಲ ಸಹ ಕಡಿಮೆ ಜನ ಬೇತಕ್ಲೇನು ಎಚ್ಚರಿಸವೇರು. ಏರು ಬೇತಕ್ಲೇನು ತಮ್ಮ ಸಮಾನ ಮಲ್ತೊನಿರು ಆತು ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಬಾಬರ ತೆರಿಪೇರು ಕಳೆದು ಪೋಯಿನವು ಕಳೆದು ಪೋಂಡು. ಡ್ರಾಮಡು ಆ ರೀತಿ ಇತ್ತುಂಡು. ನನ್ನ ದುಂಬು ಪುರುಷಾರ್ಥ ಮಲ್ಪಲೆ ನಿಖುಲ್ನ ಚಾರ್ಟನ್ನು ತಗೊಂಡ್ಲೆ. ಈ ಸಮಯದ ಏತು ಧಾರಣೆಯಾದುಂಡು. ಕೆಲವರು 25-30 ವರ್ಷದಕಲು ಉಳ್ಳೇರು. ಕೆಲವರು 1 ತಿಂಗಳದಕಲು, ಕೆಲವರು 7 ದಿನದ ಜೋಕುಲು ಉಳ್ಳೇರು. ಅಂಡ 15-20 ವರ್ಷದ ವರ್ಷದಿಂಚಿ ಮುಂದುವರಿಯೊಂದು ಹೋಪೇರು. ಆಶ್ಚರ್ಯವಾದುಂಡತ್ತೆ ಕೆಲವರು ಪನ್ಪೇರು ಮಾಯ ಮಸ್ತ್ ಪ್ರಬಲವಾದುಂಡು. ಅಂಚನೆ ಡ್ರಾಮಾ ಅಂತೂ ಪನ್ಪೇರು. ಅಂಡ ಡ್ರಾಮಾ ಪನ್ಪುನೆಡ್ದವರ ಪುರುಷಾರ್ಥ ನಿಧಾನ ಆದುಪ್ಪುಂಡು. ಅಕುಲು ತೆರಿಯೋಣಿರು ಎನ್ನ ಭಾಗ್ಯಡು ಇಜ್ಜಿ ಪಂಡು. ನಿಖುಲು ಮಾತೆರ್ಲ ಅದೃಷ್ಟ ನಕ್ಷತ್ರಗಳು. ನಿಖುಲ್ನ ಮಾತೆರ್ನಲ್ಲ ಹೋಲಿಕೆ ಆಕಾಶದ ನಕ್ಷತ್ರಗಳಿಗೂ ಹೋಲಿಕೆ ಮಲ್ಪೋಡಾಪುಂಡು. ನಿಖುಲು ಸೃಷ್ಟಿಗೆ ನಕ್ಷತ್ರಗಳು ಆದುಳ್ಳರು. ಆ ನಕ್ಷತ್ರಗಳು ಕೇವಲ ಬೊಲ್ಪು ಕೊರ್ಪುಂಡು. ನಿಖುಲು ಮನುಷ್ಯರನ್ನು ಎಚ್ಚರ ಮಲ್ಪೊನಂಚಿನ ಸೇವೆ ಮಲ್ತೊಂದುಳ್ಳರು. ದುಃಖಿಲೇನು ಸುಖಿ ಮಲ್ಪರು. ಮನುಷ್ಯರು ಆ ನಕ್ಷತ್ರಗಳಿಗೂ ದೇವತೆಲು ಎಂದು ಪನ್ಪೇರು. ಸತ್ಯವಾಯಿನ ದೇವತೆಲಂತೂ ನಿಖುಲೆ ಆದುಳ್ಳರು. ಆ ನಕ್ಷತ್ರಗಳಿಗೂ ದೇವತೆ ಬಂದು ಪನ್ಪೇರು. ದೇಪಂಡ ಅವು ಮಿತ್ತು ಉಪ್ಪುಂಡು. ಅಂಡ ಮಿತ್ತು ದೇವತೆಲು ಉಪ್ಪುಜೇರು. ಅಕ್ಕಳು ಈ ಸೃಷ್ಟಿಡೆ ಉಪ್ಪೇರು. ಅಂಡ ಮನುಷ್ಯರದ್ದು ಶ್ರೇಷ್ಠ ಆದುಪ್ಪೇರು. ಮಾತೆರೆಗಳ ಸುಖ ಕೊರ್ಪೇರು. ಏರು ಒರೆ ಕೊರಿ ದುಃಖ ಕೊರ್ಪೇರು. ಅಕ್ಲೆಗೂ ಅದೃಷ್ಟ ನಕ್ಷತ್ರಗಳು ಬಂದು ಪನ್ಪೇರ್ದಾನೆ. ಅದೃಷ್ಟೇರು ಅಂಚನೆ ದುರಾದೃಷ್ಟೇರು ಮಾತ ಈ ಸಮಯದ್ದು ಏರು ತಮ್ಮ ಸಮಾನ ಮಲ್ಪೇರು. ಅಕ್ಲೆಗೂ ಅದೃಷ್ಟವಂತರು ಪನ್ಪೇರು. ಏರು ಕೇವಲ ತಿನ್ನೊಂದು ಜೆತ್ತೊಂದು ಕಾಲ ಕಳೆವೇರು. ಅಕ್ಲೆಗೂ ದುರಾದೃಷ್ಟವಂತರು ಎಂದು ಪನ್ಪೇರು. ಶಾಲೆಡ್ಲ ಸಹ ಈ ರೀತಿ ಆಪುಂಡು. ಇಂದು ಸಹ ವಿದ್ಯೆಯಾದುಂಡು. ಬುದ್ಧಿರ್ದು ಕೆಲಸ ಮಲ್ಪೋಡಾಪುಂಡು. ರಾಧಾಕೃಷ್ಣಗೆ 14 ಕಲಾ ಅದೃಷ್ಟವಂತರು ಪನೋಡು. ರಾಮ ಸೀತೆಯರಿಗೆ 2 ಕಲೆ ಕಡಿಮೆ ಆಂಡು ಫೇಲ್ ಆಯರು. ಮಾತೆರೆರ್ದಲ ನಂಬರ್ 1 ಅದೃಷ್ಟವಂತರು ಲಕ್ಷ್ಮೀನಾರಾಯಣರಾದುಲ್ಲೇರು. ಅಕುಲು ಸಹ ಈ ವಿದ್ಯೆರ್ದು ಆ ರೀತಿ ಆಯರು. ಪುರುಷಾರ್ಥ ಕಡಿಮೆ ಮಲ್ತೇರು. ದುರಾದೃಷ್ಟವಂತರಾಪೇರು. ನಿಖುಲಿಗೆ ಬಾಬಾ ಸ್ವಯಂ ಓದವೇರು. ನಿಖುಲು ವಿದ್ಯಾರ್ಥಿಲೆ ಗೋಪ ಗೋಪಿಯರಾದುಳ್ಳರು. ವಾಸ್ತವಿಕವಾದ ಈ ಅಕ್ಷರ ಸತ್ಯವು ಕೊರ್ದು ಬೈದನು. ಅಲ್ಪ ರಾಜಕುಮಾರ ಕುಮಾರಿಯರು ಆಟಪಾಟನು ಗೊಬ್ಬೇರು. ಅಪಗ ಪ್ರಿಯ ಪುದರು ಗೋಪ ಗೋಪಿಯರು ಬಂದು ದೀತೇರು. ಕೃಷ್ಣನ ಜೊತೆ ತೊಜಿಪೇರು. ಮಲ್ಲಕಲಾಯಿನ ಮಿತ್ತು ಗೋಪ ಗೋಪಿಯರು ಬಂದು ಪನ್ಪುಚೇರು. ಮಾತೆರ್ಲ ರಾಜಕುಮಾರ ಇರ್ತಾನೆ. ಬೇತೆ ಒವ್ವೇ ದಾಸದಾಸಿಯರ್ನ ಅತ್ತಂಡ ಪಿದೈಡು ಊರ್ದ ಜನಕಲ ಜೊತೆ ಗೊಪ್ಪುಜೇರು. ಮಹಾಲ್ದ ಉಲೈಡು ಪಿದೈದಕಲು ಬರ್ರೆ ಸಾಧ್ಯ ಇಜ್ಜಿ. ಕೃಷ್ಣೆ ಪಿದೈಗೆ ಜಮುನಾ ನದಿ ತೀರಗೂ ಪೋಪುಜೆ. ಅಕ್ಲ ಮಹಲೆ ಉಲೈಡು ಮಹಾಲ್ಡೆ ಉಲೈಗೆ ಗೊಬ್ಬೇರು. ಭಾಗವತಡು ಕೆಲವು ವ್ಯರ್ಥ ವಿಚಾರನು ಕುಲ್ದು ಬರೆತೇರು. ಮಡಕ್ಕೆ ದರ್ತದೆ ಆ ರೀತಿ ಎಂಚಿನಲ ಇಜ್ಜಿ. ಅಲ್ಪ ಮಸ್ತ್ ನಿಯಮ ಉಂಡು. ಐದವರ ಬಾಬಾ ಏತೊಂಜಿ ತೆರಿಪೇರು. ಶ್ರೀಮತಕ ನಡಪುಲೆ ಬಂದು ಪನ್ಪೇರು. ಈ ಸಮಯಡು ನಿಖಿಲೆಗೆ ಸುಖನೇ ಸುಖ ತಿಕ್ಕುಂಡು. ಅಕ್ಲೆಗೆ ಏತೊಂಜಿ ಮಹಿಮೆ ಉಂಡು. ಮಾತೆರ್ನಲ ದುಕ್ಕೊಂಡು ದೂರ ಮಲ್ತದು. ಮಾತೆರೆಗಳ ಸುಖ ಕೊರ್ಪರು. ಏನನ್ನು ಹೊರೆಯನೇ ನೆನಪು ಮಲ್ಪುಲೆ ಬಂದು ಪನ್ಪೇರು. ಈ ಬಾಬಾ ಬತ್ತದು ಓದಂದೆ ಓದಿಸ ಒಂದೆ ಇತ್ತೆರಡ ಎಂಕುಲು ಎಂಚಿನ ಓದಿಯರ ಸಾಧ್ಯ ಇಜ್ಜನು. ಬೇರು ಮಸ್ತ್
ಪ್ರೀತಿದ ಅಪ್ಪ ಅದುಲ್ಲೇರು ಮಾತೆರ್ದುಲ ಎಡ್ಡೆ ಮತನು ಕೊರ್ಪೇರು ಮನ್ಮನಾಭವ ಏನನ್ನು ನೆನಪು ಮಲ್ಪಲೆ ಸ್ವರ್ಗನು ನೆನಪು ಮಲ್ಪಲೆ ಚಕ್ರನು ನೆನಪು ಮಲ್ಪಲೆ ಇಂದಿಟ್ಟು ಪೂರ್ಣ ಜ್ಞಾನ ಬತ್ತು ಬಿಡ್ಪುನು ಅಕುಲು ಕೇವಲ ವಿಷ್ಣುಗೂ ಸುದರ್ಶನ ಚಕ್ರ ಅಂತ ಇಪ್ಪದಿರು ಅಂಡ ಅರ್ಥದಾಲ ಗೊತ್ತಿಚ್ಚು ಎಂಕುಲಿತ್ತೆ ತೆರಿವಂದ ಜ್ಞಾನದ ಶಂಕವಾದುಂಡು ಐನು ನಿರಾಕಾರ ಬಾಬಾ ಕೊರ್ಪೇರು ವಿಷ್ಣು ಕೊರ್ಪೇರು ತಾನೆ ಬೊಕ್ಕ ಮನುಷ್ಯರಿಗೂ ಕೊರ್ಪೇರು ಅಕುಲೇನ ಐದು ಬೊಕ್ಕ ದೇವತ ಅತ್ತನ್ನ ವಿಷ್ಣು ಆಪೇರು ಏತು ಮಧುರ ಜ್ಞಾನವಾದುಂಡು ಐದು ಮಿತ್ತು ಏತು ಖುಷಿಟ್ಟು ಬಾಬನ ನೆನಪು ಮಲ್ಪಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿಕ್ಕಿನಂಚಿನ ಬ್ರಾಹ್ಮಣ ಕುಲ ಭೂಷಣ ಸುದರ್ಶನ ಚಕ್ರಧಾರಿ ಜೋಕುಲಿಗೂ ಸವಿ ನೆನಪು ಆಂಡ ಜೋಕುಲು ಸುದರ್ಶನ ಚಕ್ರನು ಕಡಿಮೆ ತಿರುಗವೇರು ಕೆಲವರಂತೂ ಒಂತೆಲ್ಲ ತಿರುಗವಜಿರು ಬಾಬಾ ಅಂತೂ ಪ್ರತಿನಿತ್ಯ ಪನಪೇರು ಸುದರ್ಶನ ಚಕ್ರಧಾರಿ ಜೋಕುಲೆ ಇಂದು ಸಹ ಆಶೀರ್ವಾದವಾದು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ದಿಕ್ಕಿನಂಚಿನ ಜೋಕುಲಿಗೂ ಪ್ರೀತಿದ ಮಾತಾಪಿತ ಬಾಪ್ತಾದರನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೂ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗೂ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಒರಿ ಬಾಬನ ಮತಟ್ಟು ಬಾಬಾ ಶಿಕ್ಷಕ ಗುರು ಬಂಧು ಇಂಚಿನ ಮಾತಾಮತಲ ಸಮಾವೇಶವಾದುಂಡು ಆಯ್ನಿಡ್ದವರ ಆರ್ನ ಮತದ ಲೆಕ್ಕನೇ ನಡಪೊಡಾಪುಂಡು ಮನುಷ್ಯ ಮತದ ಲೆಕ್ಕ ಅರ್ಥ ಕಲೆನೇನು ಮರತದು ಪುರುಷಾರ್ಥಡು ಮುಂದುವರಿಯೋಡಾಪುಂಡು ಡ್ರಾಮಾ ಪಂಡದು ನಿಕುಲು ಮಣಿಪಂದೆ ಕುಲ್ಯರೆ ಬಲ್ಲೆ ತಮ್ಮ ಸಮಾನ ಆದ ಮಲ್ಪನ ಸೇವೆ ಮಲ್ಪೊಡಾಪುಂಡು ವರದಾನ ಶಾಂತಿದ ಶಕ್ತಿದ ಮೂಲಕ ಮಾತೆರಲ್ಲ ಆಕರ್ಷಣೆ ಮಲ್ಪನ ಮಾಸ್ಟರ್ ಶಾಂತಿದೇವ ಭವ ಎಂಚ ಶಬ್ದದ ಮೂಲಕ ಸೇವೆ ಮಲ್ಪನ ವಿಧಿ ಬತ್ತದು ಬರ್ತುನು ಅಂಚೆನೆ ಇತ್ತೆ ಶಾಂತಿದ ಬಾನನು ಹಾಕಲಿ ಈ ಶಾಂತಿದ ಶಕ್ತಿದ ಮೂಲಕ ಬಂಜರು ಭೂಮಿನ ಪಂಡ ಬರಡಾಯಿನ ಭೂಮಿನ ಹಚ್ಚ ಹಸುರಾದು ಮಲ್ಪೊಲಿ ಏತೇ ಮಲ್ಲ ಬೆಟ್ಟೊಪ್ಪಡು ಐಟ್ಲ ನೀರನ್ನು ದೆಪ್ಪೊಲಿ ಈ ಶಾಂತಿದ ಮಹಾನ್ ವ್ಯಕ್ತಿನ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮುಡು ಪ್ರತ್ಯಕ್ಷಡು ಕನಪರಂದಿತ್ತಿನ ಮಾಸ್ಟರ್ ಶಾಂತಿದೇವ ಅದು ಬಿಡ್ಪಾರು ಐಡದ ಬೊಕ್ಕ ಶಾಂತಿದ ಕಿರಣನು ವಿಶ್ವದ ಸರ್ವ ಆತ್ಮರೆಗಳ ಶಾಂತಿದ ಅನುಭೂತಿದ ಕಡೆ ಆಕರ್ಷಣೆ ಮಲ್ಪುಂಡು ಬೊಕ್ಕ ನಿಕುಲು ಶಾಂತಿದ ಅಯಸ್ಕಾಂತವಾದ ಬಿಡ್ಪಾರು ಸ್ಲೋಗನ್ ಆತ್ಮಾಭಿಮಾನಿ ಸ್ಥಿತಿತ ವ್ರತನು ಧಾರಣೆ ಮಲ್ಪರು ಪಂಡಿತ್ತಂಡ ವೃತ್ತಿಲು ಪರಿವರ್ತನೆ ಅದು ಬಿಡ್ಪುಂಡು ಅಚ್ಚ ಓಂ ಶಾಂತಿ.